Hey guys, Namaste, Matunchalaru, Sauketa. So welcome back to my YouTube channel, Kudla Family Vlogs. ನಿಕ್ಲೆ ಮಾತಾಡಿಗ್ಲ ಗೊತ್ತುನತ್ತ ಎನ್ನ ಸ್ವಂತ ಒಂಜಿ ರಿಯಲ್ ಎಸ್ಟೇಟ್ದ ಬಿಸ್ನೆಸ್ ಉಂಡು ಪಂಡದು ಈ ಕ್ಲೈಂಟ್ ನಾನು ಇಲ್ಲ ಒಂಜಿ ಸೇಲ್ಗೆ ದೀತಿರು ಅಂಚಾದೆ ಅನ್ನೊಂಜಿ ಈ ಎನ್ನ ಒಂಜಿ ಯೂಟ್ಯೂಬ್ ಚಾನಲ್ ಪಾಡೋದಿಲ್ಲೆ. ಸೊ ಈ ಒಂಜಿ ಇಲ್ಲದ ವಿಷಯ ಪನ್ನೋಡಾಂಡ ಒಂಜಿ ಬ್ಯೂಟಿಫುಲ್ ಇಲ್ಲು ಸಿಟಿ ತೌಲೈಡೆ ಉಂಡು, ರೋಡ್ ಸೈಡ್ ಉಂಡು, ಅಂಚಿನ ಪೂರ ಫೆಸಿಲಿಟಿ ಉಂಡು ಪಂಡ ಸೆಮಿ ಫರ್ನಿಶ್ಡ್ ಇಲ್ಲು. ಅಂಚಿನ ಕೆಲದಕ್ಲೆಗ್ ಒಂಜಿ ಸ್ವಂತ ಇಲ್ಲದೆ ಪುಣ ಇಂಡಿಪೆಂಡೆಂಟ್ ಇಲ್ಲೇ ದೆಪ್ಪೊಡೊಂದು ಉಪ್ಪುಣು, ಫ್ಲ್ಯಾಟ್ ಬೊಡ್ಚಿಂದು ಉಪ್ಪುಣು. ಅಂಚಿನಕ್ಲೆಗ್ ಒಂಜಿ ಪಂತಿನ ಇಲ್ಲು, ಅಂಚಿನ ಒಂದು 2500 ಸ್ಕ್ವೇರ್ ಫೀಟ್ ಉಂಡು ಇಲ್ಲು. ಜಾಲುಡು ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಗುವೆಲ್ ಉಂಡು, ಬೊಕ ಅಂಚನೆ ಇಂಟರ್ಲಾಕ್ ಉಂಡು, ಬೊಕ ಸೆಮಿ ಫರ್ನಿಶ್ಡ್, ಬೊಕ 3000 ಸಂಪ್ ಲೀಟರ್ದ ತಿತ್ತುಡುಂಡು ಟ್ಯಾಂಕ್. ಅಂಚಿನ 2000 ಲೀಟರ್ ಮಿತ್ತುಡುಂಡು. ಮಿತ್ತುಡು ಯಾನ ನಿಕ್ಲೆ ತೂಪೊಂದು ಪೋಪೆನು ಮಿತ್ತುಡು 2 ಬೆಡ್ರೂಮ್ ಉಂಡು. ಅಂಚಿನ ತಿತ್ತುಡು 1 ಬೆಡ್ರೂಮ್ ಉಂಡು. ಓಕೆ, ಇತ್ತೆನ್ ತೂಪೊಂದು ಪೋಪೆ ಇಂಚಂದು ಬೊಕ ಎರೆಗಾಂಡಲು ಒಂಜಿ ಬೋಡಿತ್ತನಾಡ ಯಾನ ಎನ್ನ ಒಂಜಿ ಫೋನ್ ನಂಬರ್ಲ ಪಾಡ್ವೇನು ನಿಕ್ಲೆಗೆ ಎಂಕ್ ಡೈರೆಕ್ಟ್ ಕಾಂಟ್ಯಾಕ್ಟ್ ಮನ್ಕೊಲಿ. ಬೊಕ ಅಂಚನೆ ರೇಟುಲು ಅಂಚನೆ ಎನ್ನ ಒಂಜಿ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಗೆ ಬರೆದುಪ್ಪೇನು ಅಲ್ಪ ನಿಕ್ಲೆಗೆ ತೂವೊಲಿ. ಓಕೆ ಓಕೆ ಇತ್ತೆ ಸ್ಟಾರ್ಟ್ ಮಾಡ್ಬೋಗತ್ತೆ. ತುಲೆ ಒಂದೊಂಜಿ ದೇವೆರ್ನ ಮಂಟಪ, ಅಂಚನೆ ಒಂದೊಂಜಿ ಬ್ಯೂಟಿಫುಲ್ ಹಾಲ್ ತುಲೆ ಮಿತ್ತಡ್ ಪುರ ತುಲೆ ಇಂಚ ವರ್ಕ್ ಉಂಡು ತುಲೆ ಫಿನಿಶಿಂಗ್. ಒಂದು ತುಲೆ ಇಂಟೀರಿಯರ್ ಅದು ಭಾರಿ ಶೋಕ್ ಆಗ್ತದೆ. ಕಿಚನ್ ನೆಟೆ ಒಂದು ಸ್ಟೋರೇಜ್ ರೂಮು. ಈ ಸೈಡ್ ಉಂಡ ಕುರುಬಾಕಿಲು ನೆಟೆ ಇತ್ತೆ ಲಾಕ್ ಮಂದಿರು ಅಂಚ ಬೊಕ ನೆಟೆ ಒಂಜಿ ಬಾತ್ರೂಮ್ ಉಂಡು. ಅಂಚನೆ ನೆಟೆ ಒಂಜಿ ಬೆಡ್ರೂಮ್ ಉಂಡು. ಅಂಚನೆ ಅಟೆಸ್ಟೆಡ್ ಬಾತ್ರೂಮ್ ತುಲೆ. ಅಂಚನೆ ತುಲೆ ವಾರ್ಡ್ರೋಬ್ ಉಂಡು ತುಲೆ ಮಿತ್ತಡು ಭಾರಿ ಶೋಕು ವರ್ಕ್ ಉಂಡು ತುಲೆ. ಇತ್ತೆ ಮುಲ್ಪ ಒಂಜಿ ಎಕ್ಸ್ಟ್ರಾ ಒಂಜಿ ರೂಮ್ ಗಲಕೊಂಡು ಮುಲ್ಪ ಒಂಜಿ ಎಲ್ಲಿ ಒಂಜಿ ರೂಮ್ ಉಂಡು. ಇತ್ತೆ ಮಿತ್ತು ಬೊಕ್ಕ ತುಲೆ ಈ ರೂಮ್ನ ಭಾರಿ ಶೋಕ್ ಉಂಡು. ಒಂದು ಮಿತ್ತದ ರೂಮ್ಗೆ ಬತ್ತೇನು ತುಲೆ ಮೂಲು ಒಂಜಿ ಬೆಡ್ರೂಮ್ ಉಂಡು. ಅಂಚನೆ ಒಂಜಿ ಅಟೆಸ್ಟೆಡ್ ಬಾತ್ರೂಮ್ ಉಂಡು. ಬಾತ್ರೂಮ್ ಉಂಡು ನೆಟೆ. ಅಂಚನೆ ಮುಲ್ಪಲ್ ಒಂಜಿ ವಾರ್ಡ್ರೋಬ್ ಉಂಡು ತುಲೆ ಗೋದ್ರೇಜ್ ಉಂಡು. ನೆಟೆ ಒಂಜಿ ಎಲ್ಲಿಯ ಮಿನಿ ಗ್ಯಾಲರಿ ಉಂಡು ತುಲೆ. ತುಲೆ ಮುಲ್ಪ ಬ್ಯೂಟಿಫುಲ್ ವ್ಯೂ. ಅಂಚನೆ ತುಲೆ ಮುಲ್ಪ ತುಲೆ ಭಾರಿ ಶುಭದ ಗ್ಯಾಲರಿ, ಮಲ್ಲ ಗ್ಯಾಲರಿ ಉಂದು ತುಲೆ. ತುಲೆ ಮೂಲು ಕೂಡ ಒಂಜಿ ಬೆಡ್ರೂಮ್ ಉಂಡು. ತುಲೆ ಎಂಚೊಂಡು ತುಲೆ ವರ್ಕ್ ಗೊತ್ತ ಭಾರಿ ಶೋಕ್ ಉಂಡು ತುಲೆ. ಅಂಚನೆ ಒಂದು ತುಲ ಒಂದು ವಾರ್ಡ್ರೋಬ್ ಉಂಡು ತುಲೆ ಬ್ಯೂಟಿಫುಲ್ ತುಲೆ ಎಂಚೊಂಡು ತುಲೆ. ಅಂಚನೆ ನೆತ್ತ ಉಲ್ಲ ಹಿಡ್ದಲ್ಲ ಸೀಕ್ರೆಟ್ ದಾದಾಂಡಲ ನಿಕ್ಲೆ ಪೂರ ವಸ್ತು ದೀಪನ ದೀವಲಿ ಇಂಚ ಬಂತನ ಕವರ್ ಹಾಕೋಣ ಫುಲ್ಲು ತುಲೆ. ಇಂಚ ಬಂತನ ಇಂಚ ತೋಜನ್ ತುಲೆ. POP ಅದು ಭಾರಿ ಶೋಕ್ ಉಂಡು. ಇಂಟೀರಿಯರ್ ಪೂರ ಭಾರಿ ಶೋಕ್ ಮಂದಿರು. ಅಂಚನೆ ಮುಲ್ಪ ಒಂಜಿ ಬಾತ್ರೂಮ್ ಉಂಡು ತುಲೆ. ಬಾತ್ರೂಮ್ ಉಂಡು.
ಅಂಚಿನ ಇಪ್ಪಳು ಮಿತ್ತು ಒಂಜಿ ಉಂಡು ಟೆರೆಸ್. ತುಲೆ ಒಂದು ಟೆರೆಸ್ ತುಲೆ ಮಸ್ತ್ ಮಲ್ಲ ಉಂಡು ಟೆರೆಸ್ ತುಲೆ ಮಿತ್ತುರುಲ ಒಂದು ಟ್ಯಾಂಕ್ ಉಂಡು ತುಲೆ ಎತ್ತರು ಒಂಜಿ ಸಂಪುಂಡು ಅವೇನು ತೂಪವೇನು ತುಲೆ. ನಮ್ಮ ತಿತ್ತು ಜಪನ ಪೋಂದುಲ್ಲ ತಿತ್ತದ ಜಾಲು ತುಕ ಎಂಜಾಯ್. इथे तुले गोयल तुप तुले ತುಲೆ ಒಂದು ಕುಯ್ಯಲು ತುಲೆ ಒಂದು ನೀರದ ಸಂಪು ಫುಲ್ಲು ಇಂಟರ್ಲಾಕ್ ಪಾಡ್ದಿರ್ತಲೆ ಮೂಲೊಂಜಿ ಪುಚ್ಚೆಲ್ಲ ಬಂದು ತುಲೆ ಮೂಲು ಕುಂಟಾರ್ದು ಕಲ್ಲು ಪಿರೋಡ್ ಪೂರ ಈಜಿ ಸ್ಪೇಸ್ ಉಂಟು ಜಾಗೆ. ಪ್ಯಾಸೇಜ್ ಮೂಲೊಂಜಿ ತಾರದ ಮರ ಉಂಡು. ತುಯ್ಯರತ್ತೆ ಎಂಚೊಂಡು ಪಂಡದು ಅಂಚ ಸೊ ಏರೆಗಾಂಡಲ ಬೋಡಿತನಾಡ ಎಂಕ್ ತೂಲೆ ಮೂಲು ಡಿಸ್ಪ್ಲೇಡ್ಯಾನ ನಂಬರ್ ಪಾಡ್ದುಪ್ಪೇನು ಎಂಕ್ ಕಾಂಟ್ಯಾಕ್ಟ್ ಆದು ಈ ಇಲ್ಲು ತೂಯರ ಬೋಡಿತನಾಡ ನಿಕ್ಲು ಎಂಕ್ ಕಾಲ್ ಮಂತದ್ದು ಬರೋಲಿ. ಓಕೆ ರೇಟ್ ಪೂರೇನು ಅಲ್ಪ ಪಾಡ್ದುಪ್ಪೇನು ಸೊ ನಿಕ್ಲೆ ತೂವಲಿ. ಓಕೆ ಸೊ ವಿಡಿಯೋ ಎಡಿಗೆ ಎಂಡ್ ಮಾಡ್ತಂದ್ಲೆ ಏರ್ ಮಾತಾ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತಾರಿಗ್ಲೇನ ಉಡಲ್ ದಿಂಜಿ ಸುಲ್ಮೇಲು ಇಂಚಿನ ನಿಕ್ಲ ಮಾತಾಡಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.